ನಮಸ್ತೆ ಬಂದರೆ ಯಾನಿಕ್ಲೆನ ಪ್ರತ್ಯೂಷ ಪೂಜಾರಿ ಕೊಡ್ತರು ಬಂದರೆ ಅಪ್ಪದೇ ವೈದ್ಯತಿನ ಗರ್ಭಡುದಿತಿ ಅಮರ ಬೊಳ್ಳಿರು ಕೋಟಿ ಚೆನ್ನಯರು ತುಳುನಾಡು ಕಾರ್ಮಿಕ ಪುರುಷರಾದ ಮೆರೆಯೊಂದು ನಂಬಿನಕ್ಲಿಗ್ ಇಂಬು ಕೊಡ್ದು ಕಾತೊಂದು ಬರ್ಪೆರು ಈ ಅಮರ ಬೊಳ್ಳಿರು ಬಂದರೆ ಶ್ರೀ ಬ್ರಹ್ಮ ವೈದ್ಯರ್ಗಳ ಪಂಚಧೂಮಾವತಿ ಗರಡಿತೋನ್ಸೆ ಮುಲ್ಪ ನಡಪುನ ವರ್ಷದ ನೇಮೋಚ್ಛಯ ತೇದಿ 14 ಮೂಜಿ 2024 ಶನಿವಾರ 11 ಮೂಜಿ 2024 ಅಂಗಾರೆ ಮುಟ್ಟ ನಡಪರ ಉಂಡು 14 ತಾರೀಕಿಗೆ ಅಗಿಲ ಸೇವೆ 17 ತಾರೀಕಿಗೆ ಬ್ರಹ್ಮ ವೈದ್ಯರ್ಗಳ ನೇಮೋಚ್ಛಯ 11 ತಾರೀಕಿಗೆ ಧೂಮಾವತಿ ಕೋಲ ನಡಪರ ಉಂಡು ಭಕ್ತ ಬಂಧುಲು ಈ ಭಕ್ತಿ ಲೇಸಿಡು ಪಾಲ್ಪಡೆಯೊಂದು ಸಿರಿಮುಡಿ ಗಂಧ ಪುಸ್ತದ ಸ್ವೀಕಾರ ಮಲ್ಪುಲು ಬಂದು ಪಿನ್ನಾಕು ಸೊಮ್ಮೆಲು ಬಂದಲೆ